ಹಾಯ್ ಯಾನ್ ನಿಗಲ್ನೊಟ್ಟು ಶೇರ್ ಮಲ್ಪುನ ಇನ್ನಿತ ವಿಡಿಯೋ ಮಸ್ತ್ ಹೆಲ್ದಿ ರೆಸಿಪಿ ಅವು ದಾದ ಪಂಡ ಬೀಸಿ ಹಲ್ವಾ ನಿಕಲೆಗೆ ಪಲ ವೀಕ್ನೆಸ್ ಇತ್ತಂಡ ಹಿಮೋಗ್ಲೋಬಿನ್ ಕಮ್ಮಿ ಆದಿತ್ತಂಡ ಒಂದಿನ ವರ ನಿಕುಲು ಟ್ರೈ ಮಂತುಲೆ ಬಟ್ ಮಸ್ತ್ ರಿಸಲ್ಟ್ ಎಡ್ಡೆ ಬರ್ಪುಂಡು ಅಂಚ ಯಾನ್ ನಿಕಲ್ನೊಟ್ಟು ಒಂದು ರೆಸಿಪಿನ ಶೇರ್ ಮಲ್ತೊಂದುಲ್ಲೆ ಒಂದು ರೆಸಿಪಿ ಎಂಚ ಮಲ್ಪುನು ಬಂದು ತೂಕ ಎಡ್ದುಂಬು ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೊಂದುಲ್ಲೆರ್ ನಂಡ ಸಬ್ಸ್ಕ್ರೈಬ್ ಮಲ್ಚಲ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಇತ್ತವನ್ನ ಎಂಚ ಮಲ್ಪುನು ಬಂದು ತೂಕ ಓಲ ಒಂಜಿ ಕಲರ್ ಯೂಸ್ ಮಲ್ಪಂದೆ ತೂವರೆಗ್ಲ ಶೋಕ್ ಇತ್ತಿನ ಅಂಚಿತ್ತಿನ ಅಂಚನೆ ಹೆಲ್ದಿ ಆದಿತ್ತಿನ ಬೀಸಿ ಹಲ್ವಾ ಮಲ್ಪರಗೆ ಏನೇನ ಪೂರ ಇಂಗ್ರೀಡಿಯೆಂಟ್ ಬೋರ್ಡ್ ಬಂದು ತೂಕ ಫಸ್ಟ್ ಐಕಾದ್ ರೆಡ್ ಕ್ಯಾರೆಟ್ಗೆ ತೊಂದೆ ಒಂಜಿ ಬೀಟ್ರೂಟ್ಗೆ ತೊಂದೆ ಒಂದು ಮೂಜೆನ್ನ ಐತೆ ಸರಿ ಗ್ರೇಟ್ ಮಲ್ತಿಗೆ ನೋಡು ನಮ್ಮ ಇತ್ತೆ ಒಂದೇನು ಗ್ರೇಟ್ ಮಲ್ಪುಗ ಮಸ್ತ್ ಸಪೂರದ ಒಂದಿತ್ತಿನಟ್ಟು ಗ್ರೇಟ್ ಮಲ್ತದಿಗೆ ತೊನ್ಲೆ ಬೇಗ ಅವು ಬೇಯ್ಪುಂಡು ಆದಾಗ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತುಲೆ ನೆಕ್ಕಿಯನೊಂಜಿ ಬೇತೆ ಇಂಗ್ರೀಡಿಯೆಂಟ್ಲ ಯೂಸ್ ಮಲ್ತೊಂದುಲ್ಲೆ ಅವಲ ಹೆಲ್ದಿ ಆಯ್ನ ಅಂಚದ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತುಲೆ ಒಂದು ಕ್ಯಾರೆಟ್ ಎನ್ಗೆ ತೊಂದಿನ ಜ್ಯೂಸ್ದ ಕ್ಯಾರೆಟು ಒಂದು ಹಲ್ವಾಗ್ಲ ಎಡ್ಡೆ ಆಪುಂಡು ಟೇಸ್ಟ್ ಒಂದಿನ ಮಸ್ತ್ ಬಾರಿಕಾದ್ ಗ್ರೇಟ್ ಮಲ್ತಿಗೆ ತೊನೋಡು ಅದಕ್ಕಲ್ನೆತ್ತ ಟೇಸ್ಟ್ ಎಡ್ಡೆ ಬರ್ಪುಡು ಇತ್ತೆ ಬೀಟ್ರೂಟ್ ಬೊಕ ಕ್ಯಾರೆಟ್ ಗ್ರೇಟ್ ಮಲ್ತದ ಆತುಂಡು ಇತ್ತೇನು ಗ್ಯಾಸ್ಗೆ ಒಂಜಿ ಬಾಸನೆಲ್ಲ ದೀತೆ ಐಕ್ ಒಂಜಿ ಸ್ಪೂನ್ ದಾತೆಯನ್ನು ನೆಯ್ಲ ಪಾಡೊಂದುಲ್ಲೆ ನೆಯ್ ಚೂರು ಬೆಚ್ಚ ಒಂದು ಬನ್ನಾಗ ಡ್ರೈ ಫ್ರೂಟ್ ಪಾಡೊಂದುಲ್ಲೆನು ಬಾದಾಮ್ ಬೊಕ್ಕ ಕಾಜು ನಿಕಲು ಓ ಇಷ್ಟ ಐತೆ ನಾವು ಡ್ರೈ ಫ್ರೂಟ್ ಆ್ಯಡ್ ಮಲ್ಪೊಲಿ ಡ್ರೈ ಫ್ರೂಟ್ ಪಾಡ್ದಾಯ್ ಬೊಕ್ಕ ಒಂಚೂರು ಎಡ್ಡೆಡ್ ನೈಟ್ ಫ್ರೈ ಮಲ್ತೊನ್ಲೆ ಇದು ಒಂದು ಫ್ರೈ ಆನ್ ಬೈದ್ರೆ ಒಂದೇನು ಒಂಜಿ ಪ್ಲೇಟ್ ದೆಪ್ಪು ಏನು ಸನೆ ಅವೇ ಬಾಚನಕು ಗ್ರೇಟ್ ಮಲ್ತಿದ್ದಿನ ಗಾಜರ್ ಬೊಕ್ಕ ಬೀಟ್ರೂಟನ್ ಪಾಡೊಂದುಲ್ಲೇನು ಒಂದು ಸರಿ ಬಾಡೋಡು ಬೇಯೋಡು ನೆತ್ತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಒಂದೇನು ಸರಿ ಬೇಯ್ಪಾವಡು ನಮ್ಮ ಐಡ್ದುಂಬೆ ಅನ್ನ ನೆಕ್ ಒಂಜಿ ಅರ್ಧ ಗ್ಲಾಸ್ ತತ್ತು ಪೇರ್ ಪಾಡೊಂದುಲ್ಲೆ ಬೇಯರೆಗ್ ಒರ ಪೇರ್ ಪಾಡ್ದೆ ಬೊಕ್ಕ ಸರಿ ಒಂದೇನು ಮಿಕ್ಸ್ ಮಲ್ಪುಗ ಪೇರ್ ಪಾಡ್ದೆ ಒಂಚೂರು ಒಂದು ಕುದಿಲ ಬರೊಂದುಂಡು ನೆತ್ತ ನನ್ನ ಕಲರ್ಲ ಫುಲ್ಲು ಚೇಂಜ್ ಹಾಪುಂಡು ಕ್ಯಾರೆಟ್ದ ಕಲರ್ ಪೋದು ಫುಲ್ ಬೀಟ್ರೂಟ್ದ ಕಲರೇ ಬರ್ಪುಂಡು ನೆಕ್ ಇತ್ತೆ ಎಣ್ಣೆಗ್ ಕೊಡೊಂಜಿ ಸ್ಪೂನು ನೆಯ್ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ 2-3 ಸ್ಪೂನ್ ದಾತು ನೆಯ್ ಪಾಡೊನ್ಲೆ ನಮನೆಕ್ ಪೇರ್ ಪಾಡ್ದ ಪೇರ್ದ ಒಟ್ಟುಗು ಪೇರ್ದ ಪೌಡರ್ಲ ಪಾಂಡ ಪೇರ್ದ ಪೊಡಿ ಉಂಡದ ಅವೆನ್ಲ ಪಾಂಡ ಟೇಸ್ಟ್ ಮಸ್ತ್ ಎಡ್ಡೆ ಬರ್ಪುಂಡು ನೆತ್ತ ಇಚ್ಚಂಡ ಜಾಸ್ತಿ ಪೇರ್ಲ ಪಾಡೊನುಲ್ಲಿ ನೆತ್ತ ಕಲರ್ ಫುಲ್ಲು ಚೇಂಜ್ ಆನ್ ಬೈತುಂಡು ಬೀಟ್ರೂಟ್ದ ಕಲರ್ ಬತ್ತುಂಡು ಇತ್ತೆ ಸ್ವೀಟ್ ಬೋರ್ಡ್ ಆಪಿನಾತ ಯಾನು ಶುಗರ್ ಆ್ಯಡ್ ಮಲ್ತೊಂದುಲ್ಲೆ ಏನೊಂಜಿ 4 ಸ್ಪೂನ್ ದಾತ್ ಪಾಡ್ದೆ ನಿಕ್ಲೆಗ್ ಎಕ್ಸ್ಟ್ರಾ ಬುಡುಂದಾಂಡ ಎಕ್ಸ್ಟ್ರಾ ಪಾಡೊನುಲಿ ಶುಗರ್ದ ಬದಲಿಗೆ ಬೆಲ್ಲಲ ಪಾಡೊಲಿ ಇತ್ತೆ ಒಂದು ಪಾಡ್ದಾಯಿ ಬೊಕ್ಕ ತುಲೆ ನೆಟ್ಟು ಒಂಥರ ಪಸೆ ಪಸೆ ಆವೊಂದುಂಡು ಪಂಡ ಸಕ್ಕರೆ ನೀರ ಒಂದು ಬನ್ನಾಗ ಒಂಚೂರು ಲಿಕ್ವಿಡ್ ಟೈಪ್ ಕೂಡ ಹಾಪುಂಡು ಗೋಲ ನಮ್ಮ ಕಲರ್ ಆ್ಯಡ್ ಮಲ್ಪಂದೇನೆ ಏತ್ ಶೋಕ್ ಕಲರ್ಲ ಬೈದನ್ ತುಲೆ ಒಂದು ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಪಂಡ ಮಸ್ತ್ ಎಡ್ಡೆನ ಬೀಟ್ರೂಟ್ ನಮ್ಮ ಏಪಲ ಪಜ್ಜಿಲ ತಿನ್ನೋಲಿ ಪಜ್ಜಿ ಎರೆಗ್ಲ ತಿನ್ರೆಗ್ ಇಷ್ಟ ಆಜಿಂದಾಂಡ ನಮ್ಮ ಎಂಚ ಎನ್ನಂಡಲ ರೆಸಿಪಿ ಮಲ್ತು ತಿನ್ನೋಡು ಹೆಲ್ದಿ ಆಯ್ನಂಚಿನ ಶುಗರ್ದ ಬದಲು ನಿಗುಲು ನೆಕ್ ಬೆಲ್ಲ ಆ್ಯಡ್ ಮಲ್ತಾರಂದ ಮಸ್ತ್ ಹೆಲ್ದಿ ಆದೊಂದು ಹಲ್ವಾ ಆಪುಂಡು ಶುಗರ್ ಹೆಲ್ತ್ಗೆ ಆತೊಂಜಿ ಎಡ್ಡೈನ ಅತ್ತು ಪಂಡ ತಿನ್ನೋಲಿ ನಾರ್ಮಲ್ ಕೆಲವರೆಗ್ ಡಯಾಬಿಟೀಸ್ ಪೇಷಂಟ್ ಪುರ ಇತ್ತಿನಕುಲು ಬೆಲ್ಲ ಆ್ಯಡ್ ಮಲ್ತಿಕ್ಲ ಒಂದೇನು ತಿನ್ನೋಲಿ ಇತ್ತೆ ಒಂದಕ್ಕೆ ರೆಡ್ ಖರ್ಜೂರನ್ ಕಟ್ ಮಲ್ತು ಪಾಡೊಂದುಲ್ಲೆ
ಉಂದೆಟ್ಲ ಸ್ವೀಟ್ ಇಪ್ಪುಂಡು ಬೊಕ ಬೀಟ್ರೂಟ್ಲ ಒಂತೆ ಸ್ವೀಟ್ ಆದೆ ಇಪ್ಪುಂಡು ಅಂಚತ್ತು ಶುಗರ್ ನಮ ಜಾಸ್ತಿ ಪಾಡ್ರೆ ಬಲ್ಲಿ ಸಕ್ಕರೆ ಒಂತೆ ಕಮ್ಮಿನೇ ಪಾಡೋಡು ನಮನಿಕ್ ಯಾನ್ 4 ಸ್ಪೂನ್ ದಾದ್ ಪಾಡ್ದೆ ಆತೆ ಇಯ್ಯ ಉಂಡು ಬೊಕ ನಿಕ್ಕಲ್ನ ಒಂದು ಬೀಟ್ರೂಟ್ ಬೊಕ್ಕ ಕ್ಯಾರೆಟ್ ಒವು ಸೈಜ್ ದ ದೆತೊಂದರ ಪಂದ ನಿಕುಲು ಟೇಸ್ಟ್ ತೂದು ಐಕ್ ಬೊಕ ಪಾಡೋನುಲಿ ಇದು ನಮ್ಮ ಖರ್ಜೂರ ಕಟ್ ಮಲ್ತದು ಪಾಡ್ದ ಒಂಜಿ ಬೈಟ್ ತಿಕ್ಕ ನಂಗೆ ಎಡ್ಡೆ ಟೇಸ್ಟ್ ಬರ್ಪುಂಡ್ನೆತ್ತ ಒಂದು 90% ಆಂಡ್ ರೆಡಿ ನಕಲೆಗ ನೆಯ್ ಎಕ್ಸ್ಟ್ರಾ ಪಾರ್ಟ್ ಇತ್ತಂಡ ಇತ್ತೆ ಪಾಡ್ದಿಲ್ಲ ಗೆತ್ತೊನುಲಿ ಇತ್ತೆ ಚೂರ್ ಏಲಕ್ಕಿದ ಪೌಡರ್ ಪಾಡೊಂದುಲ್ಲ ಇಲೈಚಿ ಪೌಡರ್ ಒಂದು ನಿಕಲೆ ಬೋಡಂಟ ಪಾಡೊಲಿ ಇಜ್ಜ ಸ್ಕಿಪ್ ಮಲ್ಪೊಲಿ ಇತ್ತೆ ಒಂದು ಫ್ರೈ ಮಲ್ತಿತ್ತಿನ ಡ್ರೈ ಫ್ರೂಟ್ಲ ಪಾಡೊಂದುಲ್ಲೇನು ಇನ್ನ ಬಿಸಿ ಹಲ್ವಾ ಬೀಟ್ರೂಟ್ ಬೊಕ್ಕ ಕ್ಯಾರೆಟ್ ಹಲ್ವಾ ರೆಡಿ ಆಂಡ್ ನಿಕುಲ ಅವರ ಇಂಚ ಟ್ರೈ ಮಲ್ತುದು ತೂಲೆ ಮಸ್ತ್ ಹೆಲ್ದಿ ಆಯಿನ ಒಂಚಿನ ಒಂದು ಹಲ್ವಾ ಜೋಕುಲ ಬೀಟ್ರೂಟ್ ತಿನ್ಪುಜೆರ್ ಮಲ್ಲಗಲೆಗ್ಲ ಕೆಲವರಿಗೆ ಬೀಟ್ರೂಟ್ ಪೂರ ಪಂಡ ಇಷ್ಟ ಪೂಜಿ ಇಂಚ ಹಲ್ವಾ ಪೂರ ಮಲ್ತುಂಡ ಬಾಯಿಗೆ ರುಚಿ ಆಪುಂಡು ಅಂಚದ ಮಾತೆರೆಗ್ಲ ಇಷ್ಟ ಆಪುಂಡು ತುಲೆ ತೂವರೆಗ್ ಶೋಕ್ ತೋಜುಂಡು ಅಂಚನೆ ಟೇಸ್ಟ್ಲ ಎಡ್ಡೆ ಇಪ್ಪುಂಡು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಆಯಿನ ರೆಸಿಪಿ ನಿಕುಲ ಅವರ ಒಂದೆನ್ ಟ್ರೈ ಮಲ್ತುದು ತೂಲೆ ಕನಿಕಲ್ನ ಎಂಚಾಂಡ್ ಪಂದ್ ಇಂಕ್ ಕಮೆಂಟ್ ಮಲ್ತದು ಪನ್ಲೆ ಬಿಸಿ ಹಲ್ವಾ ಬೀಟ್ರೂಟ್ ಬೊಕ್ಕ ಕ್ಯಾರೆಟ್ ಹಲ್ವಾ ನಿಗು ತೂವರತೆ ಒಂದು ಮಸ್ತ್ ಎಡ್ಡೆ ಆಪುಂಡು ನಮಕ್ ವೀಕ್ನೆಸ್ ಇತ್ತಿನದ ಮಸ್ತ್ ಎಡ್ಡೆ ನೆಟ್ ರಿಸಲ್ಟ್ ಬರ್ಪುಂಡು ಚೆಂದ ವಿಡಿಯೋ ನಿಕಲಿಗೆ ಇಷ್ಟ ಆದಿಪ್ಪುಂದಿನ ಇಷ್ಟ ಆತಂಡ ಒಂಚೂರು ಲೈಕ್ ಮಲ್ಪೆ ಅಂಚನೆ ಅವು ಎಂಚಾಂಡ್ ಪಂದ್ ರೆಸಿಪಿ ಕಮೆಂಟ್ ಮಲ್ಪೆ ಅಂಚನೆ ಶೇರ್ಲ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಓಕೆ ಬಾಯ್.